ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಿದಾಯಿರುತ್ತೆ ರೆಡಿ ಆಯ್ತು ಪಂಡ ಇನ್ನು ಅಣ್ಣನ ಮ್ಯಾರೇಜ್. ಲಾಸ್ಟ್ ಟೈಮ್ ತೂದಿಪ್ಪರು ಎಂಗೇಜ್ಮೆಂಟ್ ಅದ ಬಾದಿತ್ತೆ, ಇನ್ನು ఆయన ಮ್ಯಾರೇಜ್ ಉಂಟು ಅಂಚೈನಿ ಮತ್ತೆಲ್ಲ ಪಿದಾರ್ದ ಬಸ್ ಉಂಡಿಗೆ ಅಂಕ ಬಸ್ ಬರೋದು ಅಂಚ ಕಾಡ್ಬೇಕು ಇಂಕ ಆಪುಜಿ ಬಸ್ ಪುತ್ತೂರು ಮುಟ್ಟ ಪೋಡು ಪುತ್ತೂರು ಉಡಿಪುನ ಮದ್ಮೆ ಪುತ್ತೂರು ವಿಶ್ವಕರ್ಮ ಹೊಂಡು ಅಂಚ ಅಡೆ ಮುಟ್ಟ ಪೋಡತಾ ಅಂಚ ಪಿದಾರ್ದ ಮೂಲು ಗಂಟೆ ಏನು ಮಾಂಡು ತಿಂಡಿ ಆಯ್ತದೆ ಅಂಚ ಮೂಲು ಚಿಕ್ಕಪ್ಪನೆಲ್ಲ ಅಡೆ ಬೈದೆ ತಿಂಡಿ ಮಲ್ತದ್ದು ಬೊಕ್ಕ ಪೋಪುನು ಮಲ್ಪಡ್ದು ಸೊಕ್ತೋಜಿ ಒಂದಲ್ಲೇನಾ ಅಂಚ ಇಂಕ್ಲ ಬಾಬಾ ರೆಡಿ ಆತಲ್ಲ ಬಾಬನ್ ತೋಜಾವೆ ಸೃಷ್ಟಿ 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 ಇಲ್ಲೇ ಎಂಕ್ಲ ಬಾಬಾ ಮೂಲು ಕೊಲ್ಲಾದು ರೆಡಿ ಆತಲ್ಲ ಬಾಬಾ ಬಲೇಡಿ ನಮ್ಮನ ಬಾಬಾ ಏತು ಪೊಲ್ಲತ್ತಲ್ಲ ತುಲೇ ನಾನೊಂಜಿ ಕಾಡ್ದ ಶೂ ಪಾಡ್ಲೆಬ್ಬೋ. ಹಾಯ್ ಮಂಪ್ಲೆ, ಹಾಯ್ ಮಂಪ್ಲೆ, ಹಾಯ್ ಮೆಹಂದಿ ಮತ್ತೆ ಪಾಡ್ದನ ಬಾಬಾ ಮುಂತುಲೆ. ಆಹಾ ಹಾ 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 ಅಂಚ ಆಯ್ತು ಚೂರು ತಿಂಡಿ ಮಾಡ್ತಾನೆ. ತಿಂಡಿ ಮಾಡ್ತು ಮುಲ್ಪದು ಪಿದಾಡ್ನು ಎಂಗ್ಲ ಪಿದಾಡ್ಯಾ ಪುತ್ತೂರು ಪಿದಾಡ್ಯಾ. ಲೆಟ್ಸ್ ಗೋ ಚರ್ಚ್ ನೋಡಲ್ಲ ಅವನ ಬೆಳ್ತಂಡೆ ಫುಲ್ ಟ್ರಾಫಿಕ್ ಇರುತ್ತೆ ಇಲ್ಲ ಪೆಟ್ರೋಲ್ ಹಾಕು ಬಚ್ಚಿಂಡು ಬಚ್ಚಿಂಡು ಬಚ್ಚರತ್ತು ಪಕ್ಕ ಬತ್ತಲೆ ಕಾಪುಂಡು ಟರ್ನ ಪಂಡ ಟರ್ನ ಕುಟ್ಲರ್ದು ಪುತ್ತೂರು ಕಣ್ಣಂಜಿ ಎಡ್ಡೆ ಉಂಟು ರೂಟು ಆನ ಬೆಳ್ತಂಗರಿಟ್ಟು ಪುತ್ತೂರು ರೂಟ್ ಉಂಡತ್ತ ಟರ್ನ ಪಂಡ ಟರ್ನ್ ವಾಮಿಟ್ ಆವನ್ನ ಕಿರ್ಲು ವಾಮಿಟ್ ಆವು ಅಂಚ ಉಂಡು ರೂಟ್. ಈಗಲ ಡ್ರೈವರ್ ಲಂಚನೇ ಉಳ್ಳಿ ಪಂಜಡಿತ್ತಿನ ಫುಲ್ ಶೇಕ್ ಆವು ಮಿಲ್ಕ್ ಶೇಕ್ ಆವು ರ್ಯಾಶ್ ಡ್ರೈವಿಂಗ್. ಜಪ್ಪರಲ್ಲ ಅಪ್ಪುಜಿ ಎಂಚ ಜತ್ತುಲ್ಲ ಮೂಲು ಗಾಡಿ ಅಂಚ ಅಂಚರ ಒಬ್ಬನಿ ಇಂಚರ ಪುತ್ತೂರ ಉಪ್ಪಿನಂಗಡಿ ಕರಿದು ಪುತ್ತೂರು ಮುಟ್ಟ ಮುಟ್ಟ ಬತ್ತ ಅನ್ನ ಪುತ್ತೂರು ಎತ್ತದ ಚ ದುಮ್ಮಿ ದುಮ್ಮಿ ಅಕ್ಕ ಮೂಲು ಬಾಬಾ ಮೆರಜ ಬಿಡದಿನ ನುಡ್ದು ಬೈದೇರು ಅಲ್ಲಿಗೆ ಬತ್ತ ಅಲ್ಲೊಂಜಿ ಉಂತೊಂದೇರು ನರಮನಿ ಬಾವ ನೀವಿರಿ ಆಕ್ಚುಲಿ ಎಂಕ್ರನ ಪಾರ್ಲರ್ಗೆ ಬೋರುಂಡು ಬಾಟ್ಲಿ ತಗೊಳ್ಳೋ ಮೊಬೈಲ್ ತಗೊಳ್ಳೋ ಸ್ಲಿಪ್ಪರ್ ತಗೊಳ್ಳೋ ಎಂಕೊಂಚೂರು ಹೇರ್ ಸ್ಟೈಲ್ ಆತಜಿ ಎನ್ನ ಹೇರ್ ಸ್ಟೈಲ್ ಆತಜಿ ಪಾರ್ಲರ್ಗೆ ಬೋರುಂಡು ಅವನ್ನೆಲ್ಲ ಶಾರ್ಟ್ ಆತಜಿ ದನ ವೈದ್ಯರಾತು ದಪ್ಪಂಜಿ ಪೋದು ಹೇರ್ ಸ್ಟೈಲ್ ಪ್ರಮಾಣ ಬರ್ಪುನು. ನನ್ನ ಫ್ರೆಂಡ್ ಸ್ವಾತಿ ಬರ್ಪಲ್ ಮತ್ತೆ ಅಲ್ಲಿಗೆ ಇನ್ವಿಟೇಷನ್ ಉಂಟ ಅಂಚ ಇದು ಪಾರ್ಲರ್ಗೆ ಹೋಗು ನಾವು ಹಾಲ್ ಪನ್ನ ಅಂಚ ಗುರ್ತಡ ಹೋಗುನ ಅಂಚ ಅಲ್ಲ ಇಲ್ಲಿ ಕರಿದು ಹೋಗುನ ಅಂಚ ಅಲ್ಲಿ ಪಿಕ್ ಮಾಡ್ತದ್ದು ಬುಕ್ಕ ಅಂಚ ಪಾರ್ಲರ್ಗೆ ಹೋಗು ಬುಕ್ಕ ಹೇರ್ ಸ್ಟೈಲ್ ಮಾಡ್ತು ಬುಕ್ಕ ರಿಟರ್ನ್ ಬರಡು 10 ತಾರೀಕು ದಾರಿಗೆ 10 ಗಂಟೆ ಕರೀಟು 10 ಕಾಲ ಬತ್ತು ನಾನು ರಪ್ಪ ಪಂಡ ಗೊತ್ತುಚ್ಚಿ ರಪ್ಪ ಅಂಡ ಹೆಡ್ಡೆ ಇಜಿಂದ ಇಜ್ಜಿ ತೂವರ ಜಾತಿ ತಾಳಿ ಕಟ್ಟುನ ಡ್ರೈವರನ್ನ ನಂಬುದೇ ಯಾರು ಡ್ರೈವರ್ ಸ್ಪೀಡ್ ಉಳ್ಳೇರಿ ತೆನ್ನ ಹೇರ್ ಸ್ಟೈಲ್ ದಾರ ಸ್ಪೀಡ್ ಉಳ್ಳೇರಿ ಗೊತ್ತುಚ್ಚಿ ಬತ್ತ ಅಲ್ಲ ಇಲ್ಲದ ಲೊಕೇಶನ್ ಬತ್ತ ರೈಟ್ ಅಲ್ಲಿ ತೋಚಲ್ಲ ಅವ್ರು ನೋಡಿ ಲೇಟ್ ಆಯಿತು. ಬರ್ಪುಂತಿಲ್ಲ ಅಲ್ಲಿ ಬರ್ಪು ನಡತೊಂಬಲ್ಲ ಪಂಡ ಬರ್ಪುಂತಿಲ್ಲ
ಬಲ ಬಲ ಲೇಟ್ ಅನ್ ಬಲ ಲೇಟ್ ಅಂಡಿಯ ಬಲ ಅಲ್ಲಿಗೆ ಅಲ್ಪನೆ ಬಂತ ನಡತ ಬಲ ಅಂದ ಮೂಲ ಅಲ್ಲ ಇಲ್ಲರ್ದೆ ಪಿದರ್ದ ಜಲ್ಲು ಅಲ್ಲಿಗೆ ಆನೆ ಬೆಳ್ತಂಗಡಿ ಪಿದಡ್ರ ದುಂಪಂತೆ ಆನೆ ಪಿದಡ್ ರೆಡಿ ಇಪ್ಪುಂದು ಪಾತಿರ್ದಿ ಟಿಶ್ಯೂ ಖರ್ಚು ತಾಲ ಪೂರ ಬುರ್ದುವ ಇದೆ ಆರೆಂಜ್ ಕಲರ್ ಇದೆಲ್ಲಿ ಉಂಟು ಆರೆಂಜ್ ಅಂತೆ ಬ್ಲೂ ಕಲರ್ ಬ್ಲೂ ಕಲರ್ ಇದೆಲ್ಲಿ ಉಂಟು ಡಿಕ್ಕಿಯಲ್ಲಿ ಐತೆ ಸ್ಕೂಟಿಯಲ್ಲಿ ಅದು ಇಲ್ಲ ಅಂದ್ರೆ ನೀವು ಎಂತ ಫುಲ್ಫಿಲ್ ಆಗುದಿಲ್ಲ ಪಕ್ಕ ಅಲ್ಲ ಅಲ್ಲಿ ಎಂಚಿನ ಬುರ್ದು ಬೈದಲು ಮೇರ್ನ ಪಾರ್ಲರ್ದಾರ್ನ ದೊಂಬ ಮಲ್ತಿನ ಅಂದ್ರೆ ಪಿರಲ್ ಪಿರಣ ಇಸ್ ಮಲ್ತುಂಡಲ್ಲ ಭಾವನ್ ಇಲ್ಲಡೆ ಬಿಡ್ಲಿ ಎಂದು ಹಾ ಬಂದೆ ಬರಲಿಯಾ ನೀರು ಫುಲ್ ವೈರಲ್ಲ ಎಂಕ್ಲ ವೈರಲ್ ಅದು ಕೆಟ್ಟದಾಗ್ತದೆ ಭಾರಿ ಶೋಕಿ ನಾನು ರೆಡಿ ಮಲ್ತಿತ್ತೇರಿ ನನಗೆ ಮಸ್ತ್ ಖುಷಿ ಆಗಿತ್ತೇನೆ ಒಂಚೂರು ಹೀರೋಯಿನ್ ನಂಗೆ ಫೀಲ್ ಆಗಿತ್ತು ನಂಗೆ ನಾನು ನಟ್ಟು ಹಾಕಿ ಬರ್ತೇನೆ ರೆಡಿ ಮಲ್ತಂದಿತ್ತೇರು ಫೋಟೋಸ್ ದಪ್ಪನ ಅದು ಮತ್ತೆ ಫಸ್ಟ್ ಟೈಮ್ ಎಂಗೆ ಇಂಚ ಖುಷಿ ನಿಂಗೆ ಎನ್ನ ಅಲ್ಲ ಮೇಕಪ್ ಮಲ್ಪೆರ ಪೋದು ಎನ್ನ ಮೇಕಪ್ ಮಾತ ಪೋಂಡು ಅಲ್ಲಿ ತುಳೆ ಇತ್ತೇನೆ ಸೋಕ್ತೋಜುನ ಅಣ್ಣ ಮುಲ್ಪ ಎನ್ನ ಮಾತ ಮೇಕಪ್ ಜತ್ತುಂಡು ಇದು ನನ್ನ ಪೋದ ಅಲೆಡನಿ ಅಲ್ಪ ಹಾಲ್ಡ್ ಮಲ್ಪೆರ ಪನೋಡು ಮೇಕಪ್ ಎಂಕ್ ಸರಿ ಆಯ್ಜಿ ನಂಚ ಮತ್ತ ಮಲ್ಪಿಜ ನಂಚು ಡೀಸೆಂಟ್ ಅದಾ ಅಂಡ ಒಂಜಿ ದಾದ ಗೊತ್ತುಂಡೆ ಆ ಮೇಕಪ್ ಮಲ್ತಿರತ್ತ ಆರ್ಲ ಎಂಕಲ್ನ ಪಂಡ ಅಲ್ಲ ಕಸಿನ್ ಮದ್ಮೆಗೆ ಆರ್ಲ ಬರ್ಪುನಾರು ಅಂಡ ಆರ್ ಪಿದಾಡ್ತಿಚ್ಚಂಡು ಕೊಡಿ ಆರ್ ಬಣ್ಣ ಕೊಡಿ ಕ್ಲಾನ ಕೊಡಿ ಆರ್ಲ ಬರ್ತಾರೆ ಆರ್ ಮತ್ತೆ ಪಿದಾರ್ದು ಬರ್ತಾರೆ ಮೇಕಪ್ ಆಲ್ರೆಡಿ ಮಲ್ತಿದ್ದೆ ಹೇರ್ ಸ್ಟೈಲ್ ಇಟ್ಟು ಪಿದಾರ್ದು ಮೇಕಪ್ ಮೋನೆ ಡಾಲ್ ತೋಜನ ಮುಂಚೆ ಬಂದು ಪಿರ ಮೇಕಪ್ ಮಾಡ್ತೇವೆ ಮದಿಮಲ್ಲೆಕ್ಕ ಮೋಲ್ ತೋಚಿನ ಯಾವ ಅಟ್ಲಿ ಮತ್ತೆ ಸಿಂಪಲ್ ಇದ್ದಾಳೆ ಒಟ್ಟೆ ಗ್ರ್ಯಾಂಡ್ ತೋಜಲೆ ಕಾಪುಣಿ ಹೌದಾ ಅಲ್ಲ ಸ್ವಾತಿ ಅವಳ ನೋಡಿ ಹೇಳಿದ್ರ ತರ ಬಂದಾಳೆ ಖುಷಿ ಅಂತರ ಬಂದಾಳೆ ಎಲ್ಲಿ ಖುಷಿ ಅಂತಾರ ಮುದ್ದೆಲೇಕಿದ್ದೇನೆ ನನಗೆ ಹೊರಡ್ಲಿ ಮನೇಲಿ ಯಾರು ಇರ್ಲಿಲ್ಲ ಹೊರಡಿಸ್ಲಿಕ್ಕೆ ಅರ್ಜೆಂಟ್ ಎಂಗ್ಲಿ ಒಂದು 100 ಕಾಲ್ ಬರ್ತುಂಡು ಅಲ್ಪ ಎಂಗ್ಲಿ ಇಜ್ಜಂದೆ ಮತ್ತೆ ಹೊಳ್ದು ಮತ್ತೆ ಆಪುಜಿ ಆಚು ಅಲ್ಲ ಅಷ್ಟು ಕಾಲ್ ಬರ್ಲಿಲ್ವಾ ಎಲ್ಲಿ ಅಂತೇಳಿ ಮತ್ತೆ ಬಂದಿದ್ದು ಕಾಲು ನನಗೆ ನಂಗೆ ಸಹ ಬಂತು ನಂಗೆ ನಿಮ್ಮ ಹೆಂಡತಿದ್ದು ನಿತಿನಿದ್ದು ಗ್ಲಾಸ್ ಹಾಕ್ಕೊಂಡು ನೋಡೋಣ ಕೊಡಿ ಅದಿದ್ದು ಗ್ಲಾಸ್ ಅಂತ ಕಾಣುತ್ತೆ ಬೇಡ ಮೇಕಪ್ ಹೋಗ್ತದೆ ಶೋಕ್ ಮಾಡ್ತಾರೆ ಆಕ್ಚುಲಿ ಮೇಕಪ್ ಬುಕ್ ಮಾಡ್ತು ಬಂದೆ ಅಲ್ಲಲ್ಪನೆ ರಿಸೆಪ್ಷನ್ ಅಲ್ಲ ಎಲ್ಲ ಜಿಂದ ನೀತು ಪೊರ್ಲು ಹೆಂಗೆ ಗೊತ್ತಿದ್ದಾನೆ ಈ ಬಾತ್ ಕೊಡ್ಲಿದ್ದ ಮೇಕಪ್ ಅದು ಸರಿ ಅನ್ನ ಹಾಲ್ಗೆ ಹೋತಿಕ್ಕೋಯ್ ಫೈನಲಿ ಕಾರು ಜೊತೆ ಲುಕ್ ಚೇಂಜ್ ಮಾಡ್ಬತ್ತೀನಿ ಮಕ್ಳೆ ಪುರ ನಂಜಿಯ ನಂಜಿನ ಪೂರ ಆಪನಾದಂಡು ಮತ್ಮೇತ ಅವು ಇಪ್ಪಡು ಅವು ಏಪಲ ಇತ್ತು ನವಿ
ಅవి ಹಿಲ್ಟಬಾರ್ದನ ಪಡೆ పొగ్గి పెట్టిగే జ్యూస్ పరియే ಜ್ಯೂಸ್ ಪಾರ್ದು ಸೀದಾ ಬುಕ್ಕ ಉಲೈ ಪೋಯೆ ಸ್ಟೇಜಿಗೆ ಪೋಯೆ ಓಲ್ ದಾದ ಮತ್ತೆ ಅವನು ನಿತ್ಯ ಬರ್ತಾನತ ತಾಳಿ ಕಟ್ಟನ ಇದ್ದಾಡ ಮಾತಲ್ಲಿ ನೆರೊಂದಿಲ್ಲ ತಾಳಿ ಕಟ್ಟನಾಗ ಇದ್ದ ತಾಳಿ ಕಟ್ಟನಾಗೆಲ್ಲ ಅಷ್ಟೇ ಅಕ್ಕನ ಇಟ್ಲ ಇದ್ದಾಡ ನಾಳ ಮಲ್ಪರ ಆಗ್ತದೆ ದಾರಿ ಆಟ ಬೇಕಾದ್ರೆ ಇಗ್ಲ ದಾಳ ಮಲ್ಪರಲ್ಲ ನಾನು ಮದ್ಮೇನ ಮೇರೆ ಹಾಯ್ ಬಲ್ನಿ ತಾಳಿ ಕಟ್ಟದ ಎಂಕ್ಲೆಡ್ ಆಕ್ಚುಲಿ ಇಪ್ಪುಲ ನನ್ನ ತಾಳಿ ಕಟ್ಟದ ಶಾಸ್ತ್ರ ಸ್ಟಾರ್ಟ್ ಆಂಡ ಬಯ್ಯ ಮುಟ್ಟ ಮುಗಿ ഞാൻ ശ്രുതിന മതിമേ കൂട്ടത്തെ ലാസ്റ്റ് മനസ്സ് കരക ಮನಸ್ ಬೇಗ ಕೊರ್ಪ ಮನಸ್ ಮನ್ಕ್ಲೆ ಎಂದ ಕೊರ್ಪ ಅಂಡ ಶಾಸ್ತ್ರ ಎಂಕ್ಲ ಮುಗಿಂಡಿ മനസ്സ് ഇപ്പൊ സ്റ്റാർട്ട് ಅಂತ ಬಂದ ತಾಳಿ ಮತ್ತೆ ಕಟ್ಟದ ಸ್ಟಾರ್ಟ್ ಬಯ್ಯ ಮುಟ್ಟ ಸ್ಟಾರ್ಟ್ ನನಗೆ ಸರಿ ಕಳೆದ ಕೂಡ ಪಾತ್ರ ತೆಲಿಪುನ ನೆನ್ನೆ ಮಲ್ಕೊಂಡು ಅಲ್ಲಿಗೆ ಎಲ್ಲಿ ಅಂಡಿಗೆ ಲಾಂಗ್ ಇಡಲ್ ಸರಿ ಬಂತು ಒಂದಿಲ್ಲ ಹಾಯ್ ಒಂದು ಮದ್ಮಯನ ಸಂಘಟ ಆಪದಲ್ಲ ಲೆಪ್ಪಲಿ ಬಾರಿ ಬರ್ಲಾತಿರ್ 2 ಜನ ಅಲ್ಲ ಮಧುಮಗ ಮಧುಮಗ ಸ್ವಲ್ಪ ಮಾತಾಡಿಲ್ಲಿ ಖುಷಿ ಖುಷಿ ಆಗ್ತಾ ಉಂಟಾ ಮಧುಮಗಳಿಗೆ ಹೇಗೆ ಆಗ್ತಾ ಉಂಟು ಖುಷಿ ಖುಷಿ ಆಗ್ತಾ ಉಂಟಾ ಪಾತಿರ್ ನಾನೇ ಜರ ಜೋರ್ ಪಾತಿರ್ ಕೇನು ಪಾತಿರ್ ರಡ್ಡು ಬುಡುಕದ ತಾಳಿ ತೋಜಲಿ ಗುಸು ಗುಸು ಬಾರ್ತೇನೆ ಚೂರು ದಪ್ಪದ ಪಾಡು ಹೊಡಿತೇನೆ ಅಂತ ಜಾಸ್ತಿ ಅದು ಮೈ ಮದರ್ ಇಂಡಿಯಾ ಮದರ್ ಅಮೇರಿಕಾ ಒಂದು ಎಲ್ಲಿಯ ಮದರ್ ಇಂಡಿಯಾ ಒಂದು ಒಂದು ಮೊಯ್ನಿ ಅವಳ ಮೊಯ್ನಿ ಒಂದು ಎನ್ನ ವ್ಲಾಗ್ ತೂದಿಪ್ಪಾರು ನೆಡ್ ತುಂಬದ ವ್ಲಾಗ್ ಮತ್ತೆ ತೂದಿಪ್ಪಾರು ನೆನ್ನೆ ಏತ ಐಡ್ ಮಲ್ತಿಲ್ಲ ನಿನ್ನ ಗೊತ್ತುಂಟು ವಿಷಯ ಇಂಟ್ರೊಡ್ಯೂಸ್ ಮನ್ಪ್ಲೆ ಅಂದದ್ದು ಎನ್ನ ಕ್ಲಾಸ್ಮೇಟ್ ಎನ್ನ ಕ್ಲಾಸ್ಮೇಟ್ ಕೊರಿತ್ತು ಅಂದ ಅಂದ ಹೆಂಗ್ ನಲ್ಪ ಮೇಕಪ್ ಮುಚ್ಚಿದ ಪದಪುಣ 4 ವರ್ಷ ಅಂದು ಫುಲ್ ಫೋಟೋ ದೇತೊಂದಿಲ್ಲೇರ
ಇದು ಜ್ಯೂಸ್ ಬರ್ಪುನ ಚೂರ್ ಚೂರ್ ಪಲ್ಲೆ ಕೊಟ್ಟು ಚೂರ್ ಚೂರ್ ಪಲ್ಲೆ ಚೂರ್ ಚೂರ್ ರೈಟ್ ಹೋಗ್ಯಾ ಮರಣಂತಲೆ ಬಾರಿ ಪೊರ್ಲಾತಲ್ಲ ಗೊಂಬೆದ ಲೆಕ್ಕ. ರೀಪ್ರೀಟಿಂಗ್ ಮಾತ ಬಾರಿ ಶೋಕ್ ಆತಂಡು ಉಜಿರೆ ದಾರಿಗೆ ಏರ ಹರ್ಷಿನಿ ಆತ ಹರ್ಷಿನಿ ಪಂಡದು ಬ್ಯೂಟಿಷಿಯನ್ ಹರ್ಷಿನಿ ಕುಲಾಲ್ ಸ್ವಲ್ಪ ಫೋಟೋಶೂಟ್ ಮಾತ ಅವನುಂಡು ಒಂದು ಎಂಕ್ಲ ಮದ್ಮಯನ ಮೆಗ್ಗಿ ಒಂದು ನಿನ್ನ ಸೆಕೆಂಡ್ ಔಟ್ಫಿಟ್ ಆತ ಸೆಕೆಂಡ್ ಔಟ್ಫಿಟ್ ಪರ್ಲು ತಜೊಂದಿಲ್ಲೇನಾ ತುಲೆ ಅವು ಹೊರ ಫಸ್ಟಿಗೆ ಬತ್ತಿತ್ತೆ ನಂಗೆಲ್ಲ ಜಿನ್ನೆಲ್ಲ ಮಾಡ್ದು ಬತ್ತಿತ್ತೆ ಒಕ್ಕ ವೇಸ್ಟ್ ಇತ್ತು ತೊಡು ನಾಡು ಒಕ್ಕ ಜುಬ್ಬ ಒಕ್ಕ ಪಾಡಿಯ ಆಂಡ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಕುಲ್ಲರೈಜಿ ಕುಲ್ಲ ಒಂಥರ ಕಿರ್ಮರ ಸುರಾಂಡ್ ಒಕ್ಕ ಪಂಚಬರ ಇಂಕ ಪಂತ ನಾವು ಹತ್ತು ಪೋಯ ಚೇಂಜ್ ಮಲ್ತೆ ಪಂಡ ಇನ್ನೇನ ಸೈಜ್ ಪಂಚ ಬರ್ಪುಜಿ ಬರ್ಪುಜಿನೆಲ್ಲ ಅವು ಮೂಲಿತ್ತು ಬಂದಿರಿತ್ತು ಅವಲಕ್ಕಿ ಅವು ಒಂಜಿ ಮೂಜಿ ಫೋಲ್ಡ್ ಬಂದ್ಕೊಡವು ಒಂಜೆ ಕೊಡು ಬೊಕ್ಕ ಹಿಂಗೆ ಮಾಡ್ದಂಡು ಕಂತರ ಸುರಂಡು ಪೋಯ ಚೇಂಜ್ ಮಾಡ್ತದ್ದು ಪ್ಯಾಂಟ್ ಒಂಜಿ ಬೇತೆ ಬಾಡಿ ಫಾರ್ಮಲ್ ಪ್ಯಾಂಟ್ ಡೇಗಿ ಸೆಟ್ಟಿಂಗ್ ಮಾಡಿ ಅತ್ತ ರಾಶಿ ತೋಜನ ಎಸ್ ಜೈ ಸಬ್ಸ್ಕ್ರೈಬ್ ಮಾಡಿ ಇಪ್ಪಡು ಮುಗಿಪುರ ಎನ್ನಾಂಡು ಫೋಟೋಶೂಟ್ ಇತ್ತು ಅಲ್ಲ ಮಲ್ತೊಂದಿಲ್ಲ ಸ್ವಾತಿನ మీరు పోస్ట్ పంతుకోరు నిరీక్షత లేఖలో ఉంది ఎన్నాండి ఫొటోస్ అంచా ఇంక మేకప్ మಲ್తున్నారు ಆಕ್ಚುಲಿ ಪೊಣ್ಣ ಕೊಡಿಯಾ ಅಂಚ ಆರ್ಲ ಬತ್ತಿರುತ್ತೆ ಆರೋಗ್ಯ ಆಪುಡು ಬದು ಇಂಕ ಟಚ್ ಅಪ್ ಮಲ್ತು పోయింది ಮಸ್ತ್ ಎಡ್ಡೆಳ್ಳೇರು ಮೇಕಪ್ಲ ಶೋಕ್ ಮಲ್ಪೇರು ಮಸ್ತ್ ಕಾಂಪ್ಲಿಮೆಂಟ್ಲ ಬರ್ತೇನೆ ಇಂಕ ಮನೇಲಿ ಬಡ ಉಂಡಿಗೆ ಕಾಲಿಗೆ ಬೇಗ ಬೋರಲ್ಲ ಉಂಡು ಅಂಚ ಆಟ ಮನಸ್ಸು ಗೋಪಾಲ ಮತ್ತೆ ಚಪ್ಪದಲ್ಲಿ ಬದಿದಾರ್ಪೆ ಮನಸ್ಸು ಬುಕ್ಕ ಅದೇ ಏನು ಸ್ವಲ್ಪನ ಇಕ್ಕ ಬೇಗ ಬೋರ್ ಉಂಟ ಮೊಲೆ ಉನ್ನಸ್ ಎತ್ತುಕೊರ್ಲೆ ಅಲ್ಲಿ ಎಡ್ಡೆ ಹಪ್ಸಿಗೆ ಬೆಳ್ಳಾರೆ ರಿಲೇಟಿವ್ ಇಲ್ಲಡಿ ಗೊತ್ತು ಜವಾಬ್ ಕೇಳು ನಂಬರ್ ತರಕಾರಿ ಇವನು ಯೋಗೀಶ್ ಅಂತ ಬಾರಿ ಬರ್ಲದ ಬೇಗಾರ ಜಾಸ್ತಿ ಅಂಚದೆ ಒಂಜಿ ಬಕೆಟ್ ಜಿಂಜಿ ಎನ್ನ ಮೇಕಪ್ ಮಕ್ಕಳು ಮಾಡ್ತಾರೆ ಇಂಥ ಲಕ್ಕ ದೆಪ್ಪು ನನಗೆ ಹೌದು ಅಪ್ಪ ಆತನೇತಿ ಆಗಲಿ ಈ ಶೋಕ್ ಆಗುತ್ತೆ ನಾವು ಕ್ಯಾಮರಾಗೆ ಎಡ್ಡೆ ಬರ್ತೀವಿ ಮೇಕಪ್ ಉಪ್ಪು ಬಲ ಬಲ ಮಲ್ಲ ಕ್ಲಿಯರ್ಲ ಬೈತಿರಿ ಬಾಲೆಗೆ ಉಂಟು ಬಾಲೆಗೆ ಮಾತ್ರ ಉಂಟು ಒಂದಲ್ಲ ರೀತಿ ಬೇಗ 5 ಗಂಟೆ
ಒಂಜಿ ಗಂಟೆ ಉಂಡು ಅಣ್ಣ ಮನಸ್ಸು ಕಾಲ ಬರ್ತೀರಿ ಅಲ್ಲಿಗೆ ಮನಸ್ಸಿಗೆ ಒಟ್ಟಿಗೆ ಬರ ಎಡ್ಡೆ ಬಚ್ಚಿ ಬಂದಿತ್ತೆ ಜನ ಬರ್ತೀರಾ ಬಲ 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 ಪಂಡ್ರೆ ಬೆಳ್ಳರೆ ಸಮ್ಮಾನ ಬಂದದ್ದು ನಿಂಚನೆ ಹೋಗ್ತು ಇನ್ವಿಟೇಷನ್ ಕನ್ನಡದಲ್ಲಿ ಮೂಲ ಎನ್ನ ಫ್ಯಾಮಿಲಿ ಕೊಡುವಾಗ ನೆನಪೇಜಿ ಅಲ್ಲಿ ಉಂಟುಂಟು ಲೈನ್ ಉಂಟು ಮನಸ್ಸು ರೆಡಿ ഞാൻ ബിരിക്കണ്ട ആയി ഏത് മല്ല അണ്ട ബിരിക്കി നിക്കല് തിങ്ക് മൽപ്പലെ ಪುರ ಪಾತಿರ್ನಾಗ ಇಲ್ದಾದ ಬಂದ್ಬಾರಿ ಅಕ್ಕ ಕೊಂಚ ರೆಸ್ಪೆಕ್ಟ್ ಇಜ್ಜಿ ಮೂಲು ಈ ಬುಕ್ಕ ಬೈ ಹಿಡ್ದಿ ನೆನ್ನೆ ಇಬೆ ಆಗ್ಲೇ ಗೊತ್ತಾಗ್ಸಿ ಪಂಡಿಜಿ ಪನರ ಮಾರತನ್ ಗೈಸ್ ಇಮ್ಮೆನ ಶರ್ಟ್ ಉಂಟದ ಮಸ್ತ್ ಕಾಸ್ಟ್ಲಿ ನಂದು ಈಜಿನಲ್ಲ ಅಂದು ಮೂಜರ ಸಾರದ ಮೂಜರೆ ಶರ್ಟ್ ಓ ಮೈ ಗಾಡ್ ಫುಲ್ ಕಾಸ್ಟ್ಲಿ ಮಾಮಿ ಸೇರಿ ನೋಡು ನಿಮ್ಮೆರಡ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ತುಳು ಮೂವಿದ ನೆಕ್ಸ್ಟ್ ಮೂವಿ ಹಾಕಿ ಬರೋದುಂಟು ಕ್ಯಾಮರಾಮ್ಯಾನ್ಗೆ ಇದು ಮತ್ತೆಲ್ಲ ಕೊದ್ದು ಟೈಟಲ್ ನಲ್ಲ ಹೂವು ರಿಲೀಸ್ ಮಂತ್ ಫನ್ ಪ್ಯಾನ್ ಊಟ ಕುದರಂದು ಫುಲ್ ಫಂಕ್ಷನ್ ಸುಧಾರ್ಪಣ ರಪ್ಪ ವನಸ್ ಬುಕ್ಕ ಬಲಸ್ನ ಬುಕ್ಕ ಬೇತೆ ಕಲಸ್ನ ಮುಸುಂಟ ಎಲ್ಲ ಜಿಜ್ಜ ಎಲ್ಲ ಬುಧಾರಿಜ್ಜ ಮಶ್ರೂಮ್ ಗ್ರೇವಿ ಸರಿ ಸರಿ ಬಾಯ್ ಮಾತೆಲ್ಲ ಮೂಲ ಸಬೇಟು ಕೊಲ್ತೇನೆ ಅಲ್ಲೋಡಿ ತಿಂತುಲೆಗೆ ಊರು ಕುಲ್ದಲ್ತುಲೆ ಡೆಕೋರೇಷನ್ ಅಲ್ವ ತಿಂತು ಅಲ್ಪ ಕುಲೊಂದು ಸ್ನ್ಯಾಪ್ ಪಾಡು ಒಂದಿಲ್ಲ ಅಲ್ಲಿ ಇಟ್ಟಮ್ಮಲ್ಲಿ ಫೋಟೋಶೂಟ್ ಒಂದುಂಡು ನಾನು ಬಣ್ಣನ ಮತ್ತೆ ಪುರಾಣದ ಫೋಟೋಶೂಟ್ ಒಂದುಂಡು ఇన్విటేషన్ కార్డ్ పత బర్ర పోయాలి మూడుంది అప్పుడు దొంబుడు సాయిపుండు బో ఫుల్ దొంబు అన్ని రప్ప బర్పల అవుల ఇజ్జి ಹೆವಿ ದೊಂಬು ತಾರೆ ಸಡ್ತುಂಡು ಇಂಕ ಇಬು ಬೇಗ ಬಲ್ಲ ಫುಲ್ ದೊಂಬು ಪಂಡು ಕಾರಣ ಅಂಜಲ್ ಮಿತ್ತು ದಂಡ ಮಂಡ ತಿತ್ತೇರು ಮುಲ್ ಜೇರ ತುಲೆ ಒಂಜ ಫುಲ್ ಜೇರ ಮುಲ್ ತಿರ್ತಿಂಚ ಬಾರೆ ಹುಡುಗಿ ಅಲ್ಲ ಇಲ್ಲ ಏನಿದು ಇಲ್ಲೋಡ ಹೋತೆ ಇಲ್ಲ ಎಲ್ಲಾರು ಕೊಡೋದು ಮದುವೆ ಹಿಡ್ಕೊಂಡು ನಾವು ಬರಕ್ಕಾಗಲ್ಲ ಇಲ್ಲಿ ಎಲ್ಲಿ ಮದ್ನೆಗೆ ತೊಂದಿಲ್ಲ ಅಲ್ಲಿ ಮಾತಿರಲ್ಲ ಕಾರ್ತಿಕ್
ನಾವು ಶ್ರುತಿ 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 ಬೈಚಲ್ಲಟ ಕಾರಕ್ ಬರು ನಿನ್ನ ಕೂಡ ಬಂದಿತ್ತು ಅಲ್ಪ ಬೂರುಚಿ ಕಾರಕ್ಕೆ ಮತ್ತೆ 3 ಮದ್ನ ಚಿಕ್ಕಮಂಗ್ಳೂರು ಮುಟ್ಟ ಗಟ್ಟಡು ಮುಟ್ಟ ಬಾರಿ ಮುಟ್ಟ ನಿತಿನ ಕಾಕಾಜಿ ಕೊರಿಯಲು ಸ್ವಾತಿನ ಅಲ್ಲದ ನಿತಿನ್ ಮುಲ್ತೊಂದಿಲ್ಲ ನಕ್ಲು ಫಸ್ಟ್ ಒನಸ್ಗೆ పోతేరు ಕೇನೆಗ್ ದಾದ ಬಂದಿರು ಬಲ ಬುಕ್ಕ ಸುರೂಪ್ ಒನಸ್ ಮಾಡಿದ್ರು ಬಲಸರ ಸೇರ್ರೋಂಡು ಒಂದು ಒನಸ್ ಬತ್ತು ಮೂಲು ಬತ್ತು ಕೊಲ್ಲಿ ನಕ್ಲು ಇತ್ತ ಲಕ್ಕಿನಿ ಮುಸುಂಟು ಮುಸುಂಟು ಬುಕ್ಕ ತೋರ್ಸು ಮದ್ನೆಗ ಪಟ್ಟ ಬೊಣ್ಣನ ರಿಲೇಟಿವ್ ನಮ್ಮನ ಬಿಗ್ ಬಾಸ್ ಧನರಾಜಾಚಾರ್ಯ ಇದೆ ಫುಲ್ ಹೈಪ್ ನನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮದುವೆ ನಿಕ್ಲೇರ ಲಾಗ ಧನರಾಜಾಚಾರ್ಯ ಒಂಜಿ ಮದ್ನಾಗ ಸಡನ್ ಆಗಿ ಬರ್ತೀನಿ ಮಾತಾಡೆಲ್ಲ ಖುಷಿ ಅಂಡು ಅಂಚನೆ ಆಯ್ತು ನೆಕ್ಸ್ಟ್ ಎಂಕ್ಲು ಫುಲ್ ಮಾತ ಯೂತ್ ರೆಡಿ ಆದಿತ್ತದ ಪೆಣ್ಣ ಎಂಕ್ಲು ಒಂಚು ಫುಲ್ ಗ್ಯಾಂಗ್ ಫೋಟೋ ಬೋಡಿತ್ತೆ ಎಂಕ್ಲಿಗೆ ಮದ್ಮೇಲೆ ಒಟ್ಟಿಗೆ ಒಂಚೊಂದು ಫುಲ್ ರೆಡಿ ಆದಿತ್ತ ಒಟ್ಟಿಗೂ ಅಂಡ ಫೋಟೋ ತೆಪ್ಪರ ಒಂಚೂರು ಬಂಗ ಒಂದಿತ್ತುಂಡು ದಯಪಂಡ ಎಂಕ್ಲು ಒರ ಫೋಟೋ ಕುಂತನ ಅಪ್ಪಾಗ ಪಿರೊಂಜಿ ಫ್ಯಾಮಿಲಿ ಬರ್ಪುನ ಪಿರೊರ ಫ್ಯಾಮಿಲಿ ಬರ್ಪುನ ಅಪ್ಪಾಗ ಎಂಕ್ಲು ಒಂಚೂರು ಬಂಗ ಅಂಡು ఒక మెయిన్ ఎంక్లైంట్ బాయ్స్లో గ్యాంగ్ బాయ్స్ అట్లా పత్తు దీపనొంజి బారి బంగ ఒర అట్లా హాల్డ్ మిస్ ఆయర్ంಡ ಬುಕ್ಕ ರಪ್ಪ ತಿಕ್ಕುಜೇರು ಯಾನಂತೂ ಮಾತಿರಲ್ಲ ಉಂತದು ಎಂಕು ಸಾಕಾದ ಪುದಿತ್ತೇನೆ ಒಂಜಿ ಗ್ಯಾಂಗ್ ಫೋಟೋ ಆವಡಂಡ ಆಯ್ತ ಪಿರೋಡು ಏತ ಶ್ರಮ ಇಪ್ಪುಂಡು ಬಂದು ಆ ಗ್ಯಾಂಗ್ದ ಉಸ್ತುವಾರಿಗೆ ನಕ್ಲೆ ಗೊತ್ತಿಪ್ಪು ಖಾಲಿ ಎಂಕ್ಲ ಫ್ಯಾಮಿಲಿಡತ್ತು ಮಾತನ ಫ್ಯಾಮಿಲಿಡ್ಲ ಇಪ್ಪುಂಡು ಏರಣ್ಣ ಒರಿ ಇಪ್ಪೆ ಅಂಜ ಮಾತಾಡಲ್ಲ ತಮ್ಮದು ಉಂತದು ಪೂರ ರೆಡಿ ಮಲ್ತಾನಾಗ ಸಾಕಾದಿಪ್ಪುಂಡು ಈ ಬಲಯ ಲೆತ್ತದು ಸಾಕಾಪುಂಡು ಒರಿ ಒಂಜಿ ಫೋಟೋ ಗುಂತೋಡು ಪಂಡ ಒಂದು ಆ್ಯಕ್ಚುಲಿ ಒಂದು ಸೆಕೆಂಡ್ ಫ್ಯಾಮಿಲಿ ಎಂಕ್ಲು ಹೊರ ಒಂದು ಸೆಕೆಂಡ್ ಟೈಮ್ ಎಂಕ್ಲು ಉಂತಿನ ಅಪ್ಪಾಗ ಒಂದು ಪಿರೊಂಜಿ ಫ್ಯಾಮಿಲಿ ಬರ್ತಾರೆ ಪಿರೊಂಜಿ ಪಂಡ ಏನ ಅಜ್ಜಿ ನಕ್ಲು ಬರ್ತೀರಿ ಅಜ್ಜಿ ಮಾಮಿ ಮತ್ತು ಬರ್ತೀರಿ ಪಂಡ ಬುಕ್ಕ ಅಕ್ಲೆಗು ಪಿರ ಎಂಕ್ಲು ಬುಡ್ದು ಕೊರಿಯ ಅಕ್ಲೊಂಜಿ ಆವಡ್ ಪಂಡದು ಉಂತಿನಕ್ಲೆಲ್ಲ ಪಿರ ಜಾರಿಯ ಬುಕ್ಕ ದಾದ ಪುನಃ ಎಂಕ್ಲೆ ಅಂತ ಅಕ್ಲೆಲ್ಲ ಡಿಲೇ ಅವರ ಬಲ್ಲಿ ಆಯ್ತಾ ಅಂಚೆ ಪಂದ ಬುಕ್ಕ ಪಿರ ಉಂತ ಓಂಡ ವೆಯ್ಟ್ ಮಲ್ತ ಇಂಚಿದ್ದು ಕ್ಯಾಮರಾಮ್ಯಾನ್ ನಕ್ಲು ಮಾತ್ರ ಮಸ್ತ್ ಸಪೋರ್ಟ್ ಮಲ್ತು ಒಂದಿತ್ತೇರು ಮಸ್ತ್ ಎಡ್ಡೆ ಇತ್ತೇರು ಕ್ಯಾಮರಾಮ್ಯಾನ್ ನಕ್ಲು ಫ್ರೆಂಡ್ಲಿ ಅದಿತ್ತೇರು ಮೇಯ್ನ್ಲಿ ಫ್ರೆಂಡ್ಲಿ ಅದು ಬೋರ್ಡು ತಗೊಂಡು ಅಪ್ಪಗೊಂಜಿ ನಮಗೊಂಜಿ ಫ್ರೀ ಆದೊಂಜಿ ಫೋಟೋಗೆ ಪೋಸ್ಕರ ಹಾಕೊಂಡು ಫೋಟೋಸ್ ಮತ್ತು ಎಡ್ಡೆ ಬರ್ಕೊಂಡು ಕ್ಯಾಮರಾಮ್ಯಾನ್ ನಕ್ಲು ಇಂಚೆ ಮೋನೆ ವ್ಯಾಪದಿತ್ತೇಂಡ ಫೋಟೋಸ್ ಮತ್ತು ಎಡ್ಡೆ ಬರ್ಪಚ್ಚು ಮಾತಿರಗ್ಲ ಮೂಡ್ ಆಫ್ ಹಾಕೊಂಡು ಅಂಚೆ ಬೆಸ್ಟ್ ಕ್ಯಾಮರಾಮ್ಯಾನ್ ನಕ್ಲು ಫೋಟೋ ಮತ್ತು ಎಡ್ಡೆ ದೆತ್ತದೇರು 2 ಜನ ನನ್ನ ಕ್ಲಾಸ್ಮೇಟ್ ನಕ್ಲೆ ಆ್ಯಕ್ಚುಲಿ ಶ್ರವಣ್ ಬುಕ್ಕ ಸುಕೇಶ್ ಪಂಡದು ಒಕ್ಕರು ಪೃಥ್ವಿ ಪಂಡದು ಒಕ್ಕರು ಆ್ಯಕ್ಚುಲಿ ಹಿಂಗೆ ಪುದರ್ ಗೊತ್ತುಜ್ಜಿ ಯಾರನ್ನ ಇನ್ಸ್ಟಾ ಪೇಜ್ ಎಜ್ಜಿರನ ಉಂಡು
ಮರತದ್ದು ನಿಂಗೆ ಆ್ಯಕ್ಚುಲಿ ಸಾರಿ ಫಾಲೋ ಮಲ್ದೆ ಮಾತ್ರ ಮುಖ ಫೈನಲಿ ಒಂಜಿ ಡಿಸ್ಕಸ್ ಮಲ್ತದ್ದು ಲಾಸ್ಟಿಗೆ ಒಂಜಿ ಫೋಟೋಗು ಉಂತ್ಯ ಎಂಚಾಳ್ನ ಒಂಜಿ ಪೆಟ್ಲಡೈ ಮಲ್ತದ್ದು ಫೈನಲಿ ಒಂಜಿ ಫ್ಯಾಮಿಲಿ ಫೋಟೋ ಇಂಕ್ಲೊಂಜಿ ಕಸಿನ್ಸ್ನ ಒಂಜಿ ಫೋಟೋ ಶೂಟ್ ಆಂಡ್ ಅವೊಂಜಿ ಖುಷಿ ಆಂಡ್ ಅಲ್ಪರ್ದೊಂಜಿ ಪಿದೆ ಬನ್ನಾಗ ಒಂಜಿ ನೆಮ್ಮದಿ ಆಂಡ್ ಇಂಕ್ ಎಂಚ ಶ್ರವಣ್ ಬ್ರೋ ಶ್ರವಣ್ ಎಂಚ మీరొంజి ఎంగ మస్త్ సపోర్ట్ మల్తొందుల్లేరు ఏನ ಯೂಟ್ಯೂಬ್ ಚಾನಲ್ಗೆ ಇಜ್ಜಿ ಅವಮತಿಜ್ಜಿ ಸಾತಿ ಪಾಪನಾ ನಾಲ್ಕು ಸತಿ ಬರ್ಪೆ ಬಂಡೇರಿ ಈ ಬೋದು ಜನಯ ಈ ಬೋದು ಹಿಂಗೆ 4 ಸಲ ಬಾಯಿ ಬಂಡೆ ನನ್ನೆಲ್ಲ ಪೋತಿಜಿ ನಿಜ ಹೋಗಿಲ್ಲ ಬಾಯ್ ನಿಜ ಹೋಗಿಲ್ಲ ಅದ ಏರು ಇರ್ಜುಡ್ ಪಾತಿರ್ಲೆ ಬಾರಿ ಪಾತಿರ್ಲಿ ಬಾಯ್ ಸಿ ಯು ಟಾಟಾ ಎಂಜು ಪಾಪ ಬಾಯ್ ಲವ್ ಯು ಬರ್ಪೇರಾರು ಚಿಕ್ಕಮಂಗ್ಳೂರು ಫ್ಲೈಟ್ ಬರ್ಪೇರೆ ನೆಲ ತಂಪುವರ ಇದು ಕಪ್ಪಪ್ಪ ನಾನು ದೊಂಬುಗು ಅಂದ ಬಾರಿ ಗೊಲ್ದಿಲ್ಲ ಸ್ವಲ್ಪ ರಿಕ್ಷಾ ಎಪ್ಪುಣತ ಅಲ್ಪ ರಿಕ್ಷಾ ಕಡೆ ಉಂತದಿತ್ತಾರತ ಪಾಪನಾ ಸರಿ ಬಾಯ್ ಟಾಟಾ ಟೇಕ್ ಕೇರ್ ನನ್ನ ಮದ್ವೆ ಐಚೈಕು ದುಮುನಿಗೆ ಬರ್ರಂಡು ರೈಟ್ ಟು ಬಿ ಗತ್ತು എന്നൊട്ടിಗೆ ಶಾಪಿಂಗ್ ಮಾಡ್ಪೇರುಂಡು ನನ್ನ ನೀರಲ್ಲಿ ಏರು ಪೋ ಬಾಯ್ ಬನ್ನಿ ಊಟ ಮಾಡುವ ಇದಕ್ಕೆ ಈಗ ಬೇಕಾ ಈಗ ಕಾಂಡಿರ್ತದೆ ಆಲೋಚಿಂಚು ಶಾಸನ ಬರ್ತದೆ ಇತ್ತ ಮನಸ್ಸು 2 ಗಂಟೆ ಕರೀಂಡು ಜೋರು ಬರೋ ಉಂಟು ನೀರೆಲ್ಲ ಬರ್ತದೆ ಫಂಕ್ಷನ್ ಮತ್ತೆ ಪೋಂಡ ನೀರೇ ಬರಲಿಲ್ಲ ಪಾಪ ಸೂಪರ್ ಉಂಟು ಮಶ್ರೂಮ್ ಗ್ರೇವಿ ಸೂಪರ್ ತಗೊಳಪ್ಪ ಅದೇ ತೆಗಿಬೇಕಂತ ಹೇಳಿ ಈ ಶರ್ಟಿಗೆ 4,000 ಅಂತ ನೋಡಿ ತೋರ್ಸ ಡಿಸ್ಕೌಂಟ್ ಬರ್ತದೆ ಒರಿಜಿನಲ್ ರೇಟ್ ಮಾತ್ರ ಹಾಂ ಡಿಸ್ಕೌಂಟ್ ಅದು ಬಿಡಿ ಡಿಸ್ಕೌಂಟ್ ಬೇಡ ಡಿಸ್ಕೌಂಟ್ ಎಷ್ಟು ಸರಿ ಊಟ ಮಾಡ್ತೆ ಸಾಕು ಬಿಡ 4ನೇ ಸರಿ ಊಟವಾ 4ನೇ ಸರಿ ಊಟ ಮಾಡ್ತಿದ್ದೆ ಇನ್ನೇನು ದಪ್ಪ ಆಗಲ್ಲ ಏನಿಲ್ಲ 4ನೇ ಸರಿ ಊಟ ಮಾಡ್ತಾ ಇರೋದು ಗೆಳೆಯರೇ ಮಾವಿನ ಊಟ ತಿನ್ನೋದು ಈ ಸೀಸನಲ್ಲಿ ಎಲ್ಲ ಫಂಕ್ಷನಲ್ಲಿ ಫಂಕ್ಷನ್ ಇಲ್ಲ ಒಂದೊಂದು ಡಿಶ್
ಉಂಡೆ ದಾದ ಬಂದಿಗ್ಲೆ ಗೊತ್ತಿ ಉಕ್ಕುದ ಒಲ್ಲ ಪೋಲೆ ಒಂದೊಂದು ಡಿಶ್ ಇಪ್ಪುದು ಆ ಫಂಕ್ಷನ್. ಇದು 3ನೇ ಮಾವಿನ ಹಣ್ಣು ಹಾಕೊಂಡು ತಿಂತಾ ಇರೋದು. ಈ ಒಂದು ಸಂದರ್ಭ ದಾದ ಬಂದ್ಬಾರಿ ಅಂದ್ರೆ ಮೋನಿಡ್ ತೆಲಿಕ್ಯಾರ ಒಂದು ತಿಗಲಡಿ ಗುಡುಗುಡು ಅನ್ನೋದು ಹೋಲ್ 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 ಬಲ್ಪೆ ಬಲ್ಪ ತಿಗಲೆ ಗುಡುಗುಡಿ ಎಂಜಿನ ಅಂಚ ಅಂಚ ಇದು ಒಂಜಿ ಗ್ಲೋ ಉಂಡು ಇಡ ಮೋನೆಡ್ ಅದೇ ಗ್ಲೋ ಉಂಡು ಒಂಜಿ ಮೋನೆಡ್ ಆನಾಗೊಂದು ಬೋಡಿಗೆ ಅಲ್ಲ ಮುಲ್ಪತ್ತಲೆ ಓಕೆ ಕಣ್ಣು ಮುಚ್ಚಿ ಹಚ್ಚಿ ಮುಲ್ಪತ್ತಲೆ ಮುಲ್ಪ ಅಪರಾಧಿಗಳ ಬಂಧನ ಅಂಚದ ₹500 ಅದು ವಿಡಿಯೋಗೆ ₹500. ಲಿಪ್ಸ್ಟಿಕ್ ಬರೋದು ಲಿಪ್ಸ್ಟಿಕ್ ಬರಂದ ಫ್ರೇಮ್ ಬರೋದು ಅಪರೂಪ ದಾದ ಒಂದು ಸೆಲ್ಫಿ ಕಣ್ಣು ಮಿನಿ ಮಿನಿ ಪ್ಲೇಗೆ ಆಲ್ಮೋಸ್ಟ್ ವೆಡ್ಡಿಂಗ್ ಡನ್ ಆಲ್ಮೋಸ್ಟ್ ವೆಡ್ಡಿಂಗ್ ಡನ್ అయితే ಮದ್ನಲ್ಲ ಸಿಕ್ಕೋದು ಅಂಚ ನೆಕ್ಸ್ಟ್ ಪ್ರೋಗ್ರಾಮ್ ಎಂಕ್ಲೈಟ್ ಪೊಣ್ಣು ವಚ್ಚಿದ್ದು ಕೊರ್ಪುನ ಅಂಚ ಎಂಕ್ಲೈಗೆ ಮಾತ್ರ ಇಲ್ಲ ಪೂಸಿ ಅದು ಪೂ ಮತ್ತು ದಕ್ಕರ ಉಂಟು ಪೊಣ್ಣು ವಚ್ಚಿದ್ದು ಕೊರ್ನಾಗ ಪಂಡ ಪೊಣ್ಣನ ಆಣನ ಸೈಡ್ ಹಚ್ಚಿ ಕೊರ್ನಾಗ ಪೂ ದಕ್ಕುವ ಆಯ್ಕಿತ್ತ ಫುಲ್ ಪ್ರಿಪರೇಷನ್ ಹಾಲ್ ಇತ್ತಿನ ಡೆಕೋರೇಷನ್ ಪೂ ಪೂರ ದೆತ್ತದು ಲಕ್ಕದು ಮುಂದಲೆ ಫುಲ್ ಲಕ್ಕದು ಮೂಲು ಜಿಂಜ ಒಂದಿಲ್ಲ ಡೆಕೋರೇಷನ್ ಎಲ್ಲರಿಗೆ ಅರ್ಜೆಂಟ್ ಅವರು ಸ್ಟಾಪ್ ಮಾಡ್ತಾರೆ ಒಂದೊಂದು ಎಂಗ್ಲೇ ಗಮ್ಮತ್ತು ಗೊತ್ತಣ್ಣ ಪೊಣ್ಣಚ್ಚಿದ್ದು ಕೊಡ್ತಾನ ಅದಕ್ಕಿಂತ ಫುಲ್ ಪ್ರಿಪರೇಷನ್ ಚೀರೋಡು ಜಿಂಜ ಪೂರ ಕನ್ನಡ ಪೊಣ್ಣು ಹಚ್ಚಿದ್ದು ಕೊಟ್ಟಿನ ಶಾಸ್ತ್ರ ರೆಡಿ ಆಗ್ತದೆ ವಿ ಆರ್ ರೆಡಿ ಫಾರ್ waiting for this. ಆ ಬಂಗಾರಕ್ಕೆ ಸಂಬಂಧಿಸಿಕೊಂಡು ಯಥಾಶಕ್ತಿ ವಿದ್ಯೆ ಬುದ್ಧಿ ವಸ್ತ್ರ ಆಭರಣ ಅಲಂಕರಿಸದೆ ಮುಹೂರ್ತ ಸರಿಯಾದ ವಾಸಿ ಕಟ್ಟಿ ಮದುವೆ ಸಾಕ್ಷಾತ್ ನಾರಾಯಣ ಸ್ವರೂಪ ವಿಷ್ಣುದೇವನ ಸ್ವರೂಪಗಳು ಇರಬೇಕು ಅಂಚಿನ ವಿಷ್ಣು ಸ್ವರೂಪ ನಾರಾಯಣ ಸ್ವರೂಪ ಮದುವೆಗೆ ಲಕ್ಷ್ಮೀ ಸ್ವರೂಪ ಮದುವೆ ಮದುವೆ ಮಂದಿಗೆ ಕೊಡ್ತಾಣ ಅಲ್ಪ ಭದ್ರಾಳ ಪೂರ್ವ ಭದ್ರಾಳ ಅಪರ ಕುಲ ಉದ್ಧಾರ ಶಾಸ್ತ್ರ ಪೂರ್ವ ಬಣ್ಣ ಈಗಲ ಕುಟುಂಬದ ಗತಿ ಸೈನ್ಯ ಪಿತೃಗಳ ಆತ್ಮವು ಪಿತೃಲೋಕದ ಬ್ರಹ್ಮಲೋಕ ಪ್ರಾಪ್ತಿಯಾಪಣ ಮೋಕ್ಷ ಪ್ರಾಪ್ತಿಯಾಪಣೆಗೆ ಕನ್ಯಾದಾನ ಮಂತ್ರಪೂರ್ಣ ಕುಟುಂಬ ಇದು ಶ್ರೇಷ್ಠವಾದ ಫಲದಿಕ್ಕೂ ಬಂತೆ ಈಗ ಕನ್ಯಾದಾನ ಮಾತ್ರ ವಿಶೇಷವಾದ ಮಹತ್ವ ಕೊಡ್ತದೆ ಒಳ್ಳೆಗೆ ಆದಿ ಗುಣಗಳು ಬಂದೆ ಚಾಟ್ಪುಣ್ಯಯುಕ್ತ ಕುಲದ ಪೂರ್ವ ತೆರಿಕೋಡ್ ಮಾಡಿದೆ ದಂಪತಿಗಳು ಮದುವೆ ಪ್ರತಿಷ್ಠಿತರು ಫೈನಲಿ ಗೈಸ್ ಅದನ್ನ ಆಲ್ರೆಡಿ ಬಿದಡಿಯಾ ಡಿಪೋ ಪಕ್ಕ ಬಾಚಿದ ಪೋತು ಹುಡುಗಿ ಮನೆ ಮನೆ ಇದೆಯಲ್ಲ ಡಿಪೋ ಹೋಗ್ಲಿ ಬ್ಯೂಟಿಷಿಯನ್ ಕೊಡ್ತಾರೆ ಎಕ್ಸ್ಟ್ರಾ ಅದಾದ ಬಂದರೇಕ
ಅವು ರಿಟರ್ನ್ ಬುಕಿಂಗ್ ಅದಕ್ಕೆ ಅಂಚೆನ್ ಕೊರ್ದು ಪೋಡಿತ್ತೆ ಅಂಚ 6 ನೆಲೆ ಹಿಡಿದು ರಿಟರ್ನ್ ಪೋನಿಲ್ಲ ಮಾತ್ರೆಲ್ಲ ಖುಷಿ ಅಂಡ್ ಮಾತೆಲ್ಲ ಪನಂತೆ ಶೋಕಾತನ ದೃಷ್ಟಿ ತೆಪ್ಪಲ್ಲ ಅಂತ ನೋಡಿ ಕಾರ್ಡ್ ಉಂಟು ನಾನು ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಅದ ಇದೆ ಮಸ್ತ್ ಒಪಿನಿಯನ್ ಬರ್ತದೆ ಅದ ಶೋಕಾತ್ ಕ್ಯಾಮರಾಮನ್ ಬರೋದಿತ್ತು ಥ್ಯಾಂಕ್ ಯು ಸೋ ಮಚ್ ಶ್ರುತಿ ಅಚಾರ ಹಾ ಥ್ಯಾಂಕ್ ಯು ನಾನು ಸಾರಿಗೆ ಆಗ್ತದಾ ವೆಲ್ಕಮ್ मेरा कांटेक्ट मल्पले ನಾನು ಅದನ್ನ ಒಂದು ಮೇಕಪ್ ಹೇರ್ ಸ್ಟೈಲ್ ಫುಲ್ ಬ್ರೈಡಲ್ ಮತ್ತೆ ಇದನ್ನ ಕಾಂಟ್ಯಾಕ್ಟ್ ಮಾಡ್ತೀನಿ ಪುತ್ತೂರು ಬಿಡ್ತೀನಿ ಮುಂದೂರು ನಿನ್ನ ಕಾಂಟ್ಯಾಕ್ಟ್ ನಂಬರ್ ಕೊಡಲ್ಲ ಗೊತ್ತಾ ಕಾಂಟ್ಯಾಕ್ಟ್ ನಂಬರ್ ಗೊತ್ತಿ ಏನನ್ನು ಕಾಂಟ್ಯಾಕ್ಟ್ ಮಾಡ್ತೀನಿ ಯಾ ಬಂದೇರಿ ಮಾಮಿ ಒಂದಿ ಮಾಮಿ ಹೊಸತ್ತು ಬರ್ತಾನೆ ಮೇಡಮ್ ಮೇಡಮ್ ಏನಾಗಬೇಕು ಅತ್ತನ ಖುಷಿ ಅಣ್ಣ ನೀ ಹಾ ಅದು ಮೀನು ತುಪ್ಪನ ಐಟೆ ಇಲ್ಲ ಅಲ್ಲಿ ನನ್ನ ಮಂಡೆ ತಿರ್ಗವಲಿ ಮಂಡೆ ತಿರ್ಗಾರ ನಿಜ ನಿಂಗೆ ಅಂಚ ಎತ್ತಾಂಡ್ ಅವು ಎಕ್ಸ್ಟೆನ್ಷನ್ ಪಂಡ ನೈತ್ ನಾವೇ ಚಿಕ್ಕದಿಪ್ಪನ ಬಾಬಿ ಫ್ರಂಟ್ ಬತ್ತರು ನಾನು ಒಂಜಿ ಇಲ್ಲಡೆ ಪೋಪುನು ಚಾ ಬರ್ಪುನು ಮೀಪುನು ಜಪ್ಪುನು ಆತೆ ಹೊರಗ್ ಕದಲ್ಪು ಗಂದಾತು ನಿಂಗೆ ಫೈನಲಿ ಬಾಚದು ರೀಚ್ ಆಯ ಇಲ್ಲಾಗ ಅಮ್ಮ ಬಚ್ಚಿದ ಪುಂಡು ತರೆ ಬೇನ ಪುಂಡು ತರೆ ಸೆಟ್ ಪುಂಡು ಇತ್ತೆ ಪೊಣ್ಣನೆಲ್ಲ ಇರಿಸಿ ಪೊಣ್ಣಲ್ಲೇ ತೊಂಬೈದ್ದೇವೆ ಅವತ್ತು ಬೇತಿಗೆ ಚಿಕ್ಕಪ್ಪನ ಮಗೀತ ಅಲ್ಲಿದ್ದಲ್ಲ ಅವಂದಿಗೆ ಕೊಡು ಪೊಣ್ಣನ ಉಲೈ ಲೆತ ಬರ್ತಾನ ಮತ್ತು ಅವಂದಿಗೆ ಕೊಡು ಅದೇ ಮತ್ತೆ ಪೂಪುನ ತೆಗ್ಲಿಗಿನ ಶಕ್ತಿ ಇಜ್ಜಿ ಅಂಜೆ ಸೀದಾ ಇಲ್ಲಡೆಗೆ ಬತ್ತ ಅನ್ನೋದು ಪೂರ ಕದಲ್ಪುನ ಮೀಪುನ ಚೂರು ರೆಸ್ಟ್ ಮನ್ಪುಡು ತರೆ ಸೆಟ್ಪುಂಡು ಅಂಡ್ ಇಂತ ಮುಗಿಂಡು ರಿಸೆಪ್ಷನ್ ಉಂಡು ಬೀರ ಮೂಲು ಎಂಕ್ಲನೆಲ್ಲ ಐಲಡ್ ವಿಶ್ವಕರ್ಮ ಹಾಲ್ಡ್ ರಿಸೆಪ್ಷನ್ ಉಂಡು ನಾಯಕ್ ಪಿರ ರೆಡಿ ಆವಡು ಎಲ್ಲ ಡ್ಯೂಟಿ ಉಂಡು ಎಲ್ಲ ಡ್ಯೂಟಿಗೆ ಪೋದು ಇಲ್ಲದೆ ನೈಟ್ ಪಿರ ಬರೋಡು ಮ್ಯಾಂಗ್ಳೂರ್ ಪೋದು ಎಲ್ಲ ಪಿರ ಬರೋಡು ಮತ್ತು ಡೇ ಆಫ್ಟರ್ ಟುಮಾರೋ ರಿಸೆಪ್ಷನ್ ಅದ್ರದ್ದು ಆಗ್ತಿದೆ ನಾಡ್ದು ಆಯ್ತಾ ಲಾಗ್ ನಾನೊಂದು ಪಾಡುವೆ ಒಂದು ವಿಡಿಯೋಗಿನಿ ಉಂಟವೆ ಲೈಕ್ ಕೊಡ್ಲ ಇನ್ನ ಚಾನಲನ್ನು ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಕಮೆಂಟ್ ಮಾಡಿ ಶೇರ್ ಮಾಡಿ ಸಪೋರ್ಟ್ ಇರಲಿ ನಿಮ್ಮದು ಹೀಗೆ ಕನ್ನಡ ಎಡಪಾತೆಯಲ್ಲೇ ನಿಮ್ಮದು ಮಲ್ತೊಂದಲ್ಲಿ ಅದೇ ನಮ್ಮ ತುಳು ಚಾನಲ್ ಅದ ನಮ್ಮ ತುಳುಟ್ಲ ಪನೋಡು ಕನ್ನಡದಕ್ಕೋಸ್ಕರ ಕನ್ನಡಲ್ಲ ಪಾತೆಲ್ಲ ಸರಿ until then bye see you thank you for watching